Hi guys, and now part 2 mini vlog. Welcome. I think like Golden Temple ade bus untade narta ಒಂದು ಪೊಂದಿಲ್ಲ ಕಶಿತಲ್ಲ. Hi ಮಂಪ್ಲೆ ಕಶಿ. Hi. ತುಲೆ ಗೈಸ್ ಫಸ್ಟ್ ಟೈಮ್ ಬರ್ಪಡೆ ಸಖತ್ ಅದುಂಡು ಸೂಪರ್ ಅದುಂಡು ಗೈಸ್. ಮುಳ್ಳಾದನ ಪೂಜೆ ಒಂದುಂಡು ಗೈಸ್. ಅಕ್ಲೆ ದಾಲೆ ಬೇಳೆ ಜಿಗಂಚ ಚೋಚಿದ್ದೀನಿ. ಮುಳ್ಳು ಪಿರೋಂಜುಂಡಿಗೆ ಗೈಸ್ ಅಂಚ ಪೋನಿಲ್ಲ. സാധനമുണ്ട്. ಓಲನ್ನು ಬರ್ತೇ ಜೀವ ಟ್ರೈಸ್ ಬರ್ತದ. ಕಾವೇರಿ ನಿಸರ್ಗಧಾಮ. ಏರೆ ಗೊತ್ತದ ಆಯ್ತುಂಡು ಬೇರೆ ಸಾಂಗ್ ಫೋಟೋ ಇದಾಯ್ತದೆ ಗಿನ್ನಿ ಶುಗರ್ ಹ್ಯಾಬಿಟ್ ಮಂಡೆ ತುಲಗೆ ಮಂಡೆ ಒಂದು ಮಂಡೆ ಒಂದಿ ಅಲಕೋ ಅವು ಜೈತಂದೆ ಪಾಸೆ ಮನಿ ಬೇತ ಬೇರೆ ಮನಿ ಯಬ ಎಂತ ಸಾಂಗ್ ಮೇಲೆ ಒಂದು ಗ್ಲಾಸ್ ಕೊಡವ್ಯಾ ಕಜಿಪ್ಪ ಅಂತ ನಮ್ಮಲು ಬಕ ಜೀವ ಇಜ್ಜಂದೆ ಕಣ್ಣು ಬುಳ್ಳದ ಅವಳು ಟರ್ಕಿ ಹಸಿ
ಅವನ ಅಮ್ಮನ ಹೋಯ್ ಇದು ಲಾಸ್ಟ್ ಪಾರ್ಕ್ ಗೈಸ್. ಅದಕ್ಕೆ ಸೀದೆಲ್ಲಡೆ ಓಪನ್ ಇತ್ತೆಲ್ಲ ಮಡಿಕೇರಿ ಇಲ್ಲ. ಹಾಯ್ ಗೈಸ್, ಇಂದು ಪಾರ್ಟ್ 2 ಮಿನಿ ಬ್ಲಾಗ್ ಆದಿಕೊಂಡು ಇಂದು ಎಂಕ್ಲು ಇಲ್ಲಡೆ ಬಣ್ಣಗ ರಾತ್ರಿ 1 ಗಂಟೆ ಆಯ್ತದೆ ಅಂಚ ಲಾಸ್ಟ್ ಎಂಡ್ ಮನ್ಪುನ ವೀಡಿಯೋ ಮಂತದಿಜ್ಜಿ ಅಂಚ ನೆಟ್ಟೆ ಪನೊಂದುಲ್ಲೆ. ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಓಕೆ ಬಾಯ್.